ಶಾ ಸರ್ಕಸ್ ಮಾತಾದಿಕ್ಕಿಡ್ಲ ಹೌಸ್ಫುಲ್ ಉಂಟು ಇಲ್ಲದಾಗ್ಲಿ ಟಿಕೆಟ್ ಹೋಲ್ ಮಾಡ್ಕೊಂಡು ಮಾರ ಭಾರತ್ ಸಿನಿಮಾ ಸರಿಗೇನು. ಹಲೋ ಭಾರತ್ ಸಿನಿಮಾಸ್. ಹಲೋ ನಮಸ್ಕಾರ. ಒಂದು ಸರ್ಕಸ್ ಒಂದು 7 ಟಿಕೆಟ್ ಹೊಡಿದ್ದೇನೆ. ಸರ್ಕಸ್ ಟಿಕೆಟ್ ಫುಲ್ ಆತಂಜ ಹೌಸ್ಫುಲ್. ಒಂದು ಏನು ಹೀರೋ ಆದಿರ್ನು ಈಗ ಅಂದಾಜು ಜಾನ್ ಈಗ ಕೊಂಚ ಇದಾದಲ್ಲ ಮಂತ್ಲಿ ಹೀರೋ ನಮ್ಮಲ್ಲಿ ಜುಮುಲ್ ಟಿಕೆಟ್ ಸಿಗ್ತದೆ ಫುಲ್ ಆತಂಜ. ಅದು ಡೈರೆಕ್ಟರ್ ಲೇನೆ ಆ ಪ್ರೊಡಕ್ಷನ್ ನಮ್ಮನೆ ಹೆಂಗ್ ಕೊಂಚ ಕೊರಡ ಅಪ್ಪನಪ್ಪ 7 ತೂಳು ಇಂಚಲ್ಲ ಡೈರೆಕ್ಟರ್ ಆತು ಸರ್ ಬಟ್ ಮುಲ್ ಟಿಕೆಟ್ ಇಜ್ಜಿ ಪೂರ ಇದಾಗ ನಾನು ಇಲ್ಲ ಚೇರ್ ಬಾರ್ದು ಫುಲ್ ಓಡಾಡ ಒಯ್ಯ ಪ್ಲೀಸ್ ಒಂಜಿ ಅಡ್ಜಸ್ಟ್ಮೆಂಟ್ ಪ್ಲೇತೆ ಮರ್ಯಾದೆ ಪ್ರಶ್ನೆ ಇತ್ತು ಇಲ್ಲದ ಕಲ್ದೆ ಎಂಕಿ ಟಿಕೆಟ್ ಇಜ್ಜಿ ಮರಿದು ಹೋಗ್ಬಿಡು ಒಂಜಿ ತುಲೆ ಪ್ಲೀಸ್ ಅಡ್ಜಸ್ಟ್ ಅಂತ ಒಂಜಿ ಎಂಚ್ ಅಡ್ಜಸ್ಟ್ ಮಾಡ್ಬುನಿ ಮುಲ್ ಟಿಕೆಟ್ ಇಜ್ಜಿ ಟಿಕೆಟ್ ಪೂರ ಫುಲ್ ಆದ ನನ್ನ ಹೀರೋ ಎಲ್ಲ ಥಿಯೇಟರ್ ಕಟ್ಟಡ ಎಂಚಿ ಡೈರೆಕ್ಟರ್ ಮಾರ ಆಗ್ತಲ್ಲ ಅಟ್ಟೆ ಮಲ್ತೆ ಮಾರ ಈ ಥಿಯೇಟರ್ಗೆ ಜನ ಮತ್ತೆ ಮಕ್ಕ ಥಿಯೇಟರ್ ದಾಖಲೆ ಒಂದು ಹೀರೋ ಒಂದು ಮರ್ಯಾದೆ ಇಜ್ಜಿ ಮಾರ ಎನ್ನ ವಿಚಾರ ಎಂಕೆ ಟಿಕೆಟ್ ಇಜ್ಜಿ ಫುಲ್ ಹೌಸ್ಫುಲ್ ಟಿಕೆಟ್ ಇಜ್ಜಿ ಎಂಕ್ಲೆ ಇಜ್ಜಿ ನಿಕ್ಲೆಗ್ಲ ಬಂದು ಬೇಗ ಬುಕ್ ಮಾಡ್ಬಿಡಿ ನನ್ನ ಬರಿಟು ಅಂತ ಕೂಡ